ಮೈ ಯೂಟ್ಯೂಬ್ ಚಾನಲ್. ಗೈಸ್ ಯಾನ್ ನಿಕ್ಲೆಗ್ ನೆರ್ದುಂಬು ಎನ್ನ ಡ್ರೆಸ್ ಕಲೆಕ್ಷನ್ ಪೂರ ತೂಪದಿತ್ತೆ. ಆ ಡ್ರೆಸ್ ನಿಕ್ಲೆ ಮಾತ ಇಷ್ಟ ಆದಿತ್ತು. ಅಂಚೆನೆ ಯಾನ್ ಈ ಸರ್ತಿ ಕೆಲವು ಕುರ್ತೀಸ್ ಪೂರ ದೆತೊಂದೆ. ಹೆಚ್ಚಾದ ನಮಕ್ ಯೂಸ್ ಆಪುನಿ ಕುರ್ತೀಸ್ ದಯಪಂಡ ಜಾಸ್ತಿ ನಮ ಕುರ್ತೀಸ್ ಪಾಡೊಂದ್ ಬೋಪುನು. ವೆಸ್ಟರ್ನ್ ವೇರ್ ಅಣ್ಣ ನಮ ಮಾತ ದಿಕ್ಕಗಳ ಪಾಡೊಂದ್ ಪ್ಯಾರ ಆಪುಜಿ. ಕುರ್ತೀಸ್ ಅಣ್ಣ ನಮ ಮಾತ ದಿಕ್ಕಗಳ ಪಾಡೊಂದ್ ಬೋಲಿ. ಫಂಕ್ಷನ್ಸ್ ಟೆಂಪಲ್ ಐಬಕ್ ಔಟ್ ಸೈಡ್ ಪೋನ ಕುರ್ತೀಸ್ ಪಾಡೊಂದ್ ಪ್ಯಾರ ಆಪುಂಡು. ಐಕ್ ಈ ಸರ್ತಿ ಯಾನ್ ಕೆಲವು ಕುರ್ತೀಸ್ ಪೂರ ದೆತೊಂದೆ. ಅಂಚೆನೆ ಐನ್ ನಿಕ್ಲೆಗೆ ಯಾನ್ ತೂಪ ಹೊಡತ. ಯಾನ್ ಈ ಸರ್ತಿ ಕುರ್ತೀಸ್ ಒಲ್ಪದೆ ತೊಂಡೆ ಪ್ರೈಸ್ ಏತ್ ಕ್ವಾಲಿಟಿ ದಾದ ಪಂದೆ ಅನ್ನಿಕ್ಲೊಟ್ಟಿಗೆ ಶೇರ್ ಮಲ್ಪೆ. ಅಂಚನೆ ಎಂಕ್ ಡ್ರೆಸ್ ಪಣ್ಣ ಮಸ್ತ್ ಇಷ್ಟ. ಗರ್ಲ್ಸ್ ಮಾತೆರಿಗ್ಲ ಅಂಚನೆ ಡ್ರೆಸ್ ಪಣ್ಣ ಮಾತೆರಿಗ್ಲ ಇಷ್ಟ ಇಪ್ಪುಂಡು. ಅಂಚನೆ ಎಂಕ್ಲ ಡ್ರೆಸ್ ಪಣ್ಣ ಮಸ್ತ್ ಇಷ್ಟ. ಎಂಕ ಔಟ್ ಸೈಡ್ ಆನ್ಲೈನ್ ಶಾಪಿಂಗ್ ಮನ್ಪುನ್ ಪಂಡ ಇಷ್ಟ. ಐಕೆ ಏಪಲ ಮೀಶೋಡ್ ಶಾಪಿಂಗ್ ಮನ್ಪುನತ. ಐಕ್ ಈ ಸರ್ತಿ ಮೀಶೋಡ್ ಶಾಪಿಂಗ್ ಮಂದೆ. ಎನ್ನ ಪ್ರಕಾರ ಮೀಶೋಡು ರೇಟ್ಗ್ ತಕ್ಕ ಕ್ವಾಲಿಟಿ ಎಡ್ಡೆಪ್ಪುಂಡು. ಎನ್ನ ಪ್ರಕಾರ ಯಾನ್ ದುಂಬುಲ ಅಂಚನೆ ಮೀಶೋಡು ಜಾಸ್ತಿ ದೆತೊಂದಿತ್ತೆ. ಅಂಚನೆ ಈ ಸರ್ತಿ ಇಲ್ಲ ಕುರ್ತೀಸ್ ಪೂರ ಮೀಶೋಡ್ ದೆತೊಂದೆ. ಎಂಕಿತ ಪಿದೈಪೋದು ಶಾಪಿಂಗ್ ಮನ್ಪರೆ ಟೈಮ್ ಲೆಜ್ಜಿ ಐಕ್ ಟೈಮ್ ಒರಿ ಉಂಡತ. ಐಕೆ ನಾನು ಆನ್ಲೈನ್ ಡೇ ಶಾಪಿಂಗ್ ಮಲ್ದಿನಿ. ಆನ್ಲೈನ್ ಶಾಪಿಂಗ್ ಪನ್ನಾಗ ಮೀಶೋ ಆಪೇ ಬೆಸ್ಟ್. ದಾಯ ಪಂಡ ನೆಟ್ ಬಾರ್ಗಿಂಗ್ ಮಲ್ಪನ ಅವಶ್ಯಕತೆ ಇಜ್ಜಿ. ನೆಟ್ ತಿಕ್ಕುನ ಪ್ರೈಸ್ ಕ್ವಾಲಿಟಿ ಕ್ಯಾಶ್ ಆನ್ ಡೆಲಿವರಿ ಅಂಚನೆ ಫ್ರೀ ಡೆಲಿವರಿ ಈಸಿ ರಿಟರ್ನ್ ಒವ್ವು ಆಪ್ ಉಡ್ಲ ಇಜ್ಜಿ. ಐಕ್ ಮೀಶೋ ಆಪೇ ಬೆಸ್ಟ್. ನೆಟ್ ಆಫರ್ಸ್ ಮಸ್ತ್ ಇಪ್ಪುಂಡು. ಅಂಚನೆ ಯಾನ್ ಕೊಟ್ಟಿನ ಲಿಂಕ್ ಬೋದು ನಿಕ್ಲೆ ಪರ್ಚೇಸ್ ಮಲ್ತಂಡ ನಿಕ್ಲೆ ಆಫರ್ ಡಿಸ್ಕೌಂಟ್ ಪೂರ ತಿಕ್ಕೊಂಡು. ಇಂಡಿಯಾದ ನಂಬರ್ 1 ಆಪ್ ಮೀಶೋ ಆಪ್. ಲಕ್ಷಾಂತರ ಜನಕುಲೇನ ನಂಬಿಕೆದ ಆಪ್. ಮುಲ್ಪ ನಿಕ್ಲೆಗ್ ವುಮನ್ಸ್ ವೇರ್ ಮೆನ್ಸ್ ವೇರ್ ಕಿಚನ್ ಐಟಮ್ ಹೋಮ್ ಡೆಕೋರ್ ಐಟಮ್ ಅಂಚನೆ ಫುಡ್ ವೇರ್ ಮೇಕಪ್ ಐಟಮ್ಸ್ ಇಂಚನೆ ನೆಟ್ 5 ಲಕ್ಷದ ಜಾಸ್ತಿ ಪ್ರಾಡಕ್ಟ್ಸ್ ಉಂಡು. ಗೈಸ್ ಮೀಶೋ ಸೆಪ್ಟೆಂಬರ್ ತಿಂಗೊಳ್ಗೂ ಹೊಸ ಸೇಲ್ಸ್ ಹೊಂದುದುಂಡು. ಮೀಶೋ ಮೆಗಾ ಬ್ಲಾಕ್ ಬಸ್ಟರ್ ಸೇಲ್ ಮೀಶೋಡು ಸೆಪ್ಟೆಂಬರ್ 23 ಸೆಪ್ಟೆಂಬರ್ 27 ಬರೊಂದುಂಡು. ವರ್ಷದ ಮಸ್ತ್ ಕಮ್ಮಿ ಪ್ರೈಸ್ ಮೂಲುಂಡು. 1 ಕೋಟಿ ಜಾಸ್ತಿ ಪ್ರಾಡಕ್ಟ್ ದ ಮಿತ್ತು 80% ಆಫ್ ಇಪ್ಪುಂಡು. ಸೆಪ್ಟೆಂಬರ್ ದ ಈ ಮಲ್ಲ ಸೇಲ್ ಸೆಪ್ಟೆಂಬರ್ 23 ಲೈವ್ ಆಪುಂಡು. ಐಕ್ ಬೇಗ ಪೋದು ಮೀಶೋ ಅಪ್ಲಿಕೇಶನ್ ವಿಶ್ ಲಿಸ್ಟಿಂಗ್ ಸ್ಟಾರ್ಟ್ ಮಲ್ಪುಲೆ. ದಯಪಂಡ ಈ ಸೇಲ್ ಮೀಶೋ ಆಪ್ ಮಾತ್ರ ಆವೊಂದುಂಡು. ಯಾನಿ ಈ ಸರ್ತಿ ದೆತೊಂದು ನಂಚಿನ ಕುರ್ತೀಸ್ ದ ಪ್ರೈಸ್ ಏತ್ ಕ್ವಾಲಿಟಿ ದಾದ ಪಂದ್ ತೂವೊಂದ್ ಬರ್ಕ. ಫಸ್ಟ್ ಎಂಡ ಒಂಜಿ ಡಿಫ್ರೆಂಟ್ ಆಯ್ನ ಕುರ್ತಿ ಉಂಡು. ಬ್ಲೂ ಕಲರ್ ಪಂಡ ಒಂದು ಮಿಡ್ಲ್ ಕಟ್ ಟಾಪ್ ಮಿಡ್ಲ್ ನಿಕ್ಲೆ ಕಟ್ ಉಂಡು. ಅಂಚನೆ ಲೆಂತ್ ಉಂಡು. ನೆಕ್ ನಿಕ್ಲೆ ಜೀನ್ಸ್ ಪ್ಯಾಂಟ್ ಪಾಂಡ ನಿಕ್ಲೆಗ್ ಸೋಕ್ ತೋಜುಂಡು. ನೆಟ್ ನಿಕ್ಲೆ ಫ್ಲವರ್ ಡಿಸೈನ್ ಉಂಡು. ಅಂಚನೆ ಪ್ರಿಂಟೆಡ್ ಪ್ಯಾಟರ್ನ್. ಇದು ಫುಲ್ ನೆಕ್ ಪಂಡ ಫುಲ್ ನೆಕ್ ಇಜ್ಜಿ ನಿಕ್ಲೆ ಈತ ನೆಕ್ ಬರ್ಪುಂಡು. ಇಂದು ಸ್ಲೀವ್ ಒಂಜಿ ಇಡಮಟ ಬರ್ಪುಣ ಅಂದು ಇಂದು ಬೋರ್ಡಂಡ ಹಾಫ್ ಸ್ಲೀವ್ ಮಲ್ಪೊಲಿ. ಇಂದೇನು ವೇರ್ ಮಲ್ತುಂಡ ಒಂಜಿ ಎಡ್ಡೆ ಲುಕ್ ಕೊರ್ಪುಂಡು. ಐಬೊಕ್ಕ ದಾದ ಪಂಡ ಇಂದು ಮಿಡಲ್ ಕಟ್ ಎಂಡ ಮಿಡ್ಲ್ ಕಟ್ ಟಾಪ್ ಇಜ್ಜಂಡು. ದಾದ ಪಂಡ ಇಂಕ್ ಮಿಡಲ್ ಕಟ್ ಟಾಪ್ ಆತಿ ಇಷ್ಟ ಇಜ್ಜಂಡು. ಐಕ ಒಂಜಿ ಇಪ್ಪಡ್ ಪಂದ್ಯಾನ ಮಿಡ್ಲ್ ಕಟ್ ಟಾಪ್ ದೆತೊಂದಿನ ಒಂಜಿ. ಇಂದೇತ ಮೆಟೀರಿಯಲ್ ಮಸ್ತ್ ಎಡ್ಡೆಂಡು ಇಂಕ್ ಇಷ್ಟ ಅಂಡು. ಇಂದು ಒಂದೇ ಡಿಫ್ರೆಂಟ್ ಕಲರ್ 2 ಇಂಚಿನ ಕಲರ್ ಇಜ್ಜಂಡು. ನೆನ್ ಪಾಡ್ದಾನ ನಿಕ್ಲೆ ಒಂಜಿ ಎಡ್ಡೆ ಲುಕ್ ಕೊರ್ಪುಂಡು. ನಿಕ್ಲೆ ಬೀಚ್ ಐಬೊಕ ಪಾರ್ಟೀಸ್ ಔಟ್ ಸೈಡ್ ಪೋನ ಪೂರ ವೇರ್ ಮಲ್ಪೊಲಿ. ನೆತ್ತ ಪ್ರೈಸ್ ಏತ್ ಪಂದ್ ಸೈಡ್ ಪಾಡ್ವೆ ತೂಲೆ. ನೆನ್ ವೇರ್ ಮಲ್ತಾನಾಗ ಎಂಕೆಂಚ ತೋಜನ್ ಪಂದ್ ತೂಂದ್ ಬಲೆ. ಗೈಸ್ ಎಂಡ ನೆಕ್ಸ್ಟ್ ಕುರ್ತಿ ಉಂಡು ಪಂಡ ಇಂದು ಯೆಲ್ಲೋ ಕಲರ್ ದ. ಇಂದು ಎಂಗ್ ಮಸ್ತ್ ಇಷ್ಟ ಅಂಡು. ಇಂದು ಸೀವ್ಲೆಸ್ ನಿಕ್ ಕೈದಾಲ ಕೊರ್ತಿಜೇರ ಅಂದ್ ಸ್ಟಿಚ್ ಮಲ್ಪೆರೆ ಇಚ್ಚಿ ಕೊರ್ತಿಜೇರು. ಇಂದುಲ ಎಸ್ ಸೈಜ್ ನೆಟ್ ಫುಲ್ ನೆಕ್ ಕಾಲರ್ ಉಂಡು. ಐಬಕ್ಕ ಮುಲು ಗುಬ್ಬಿ ಉಂಡು ಮೂಜಿ. ಈ ಡ್ರೆಸ್ ವೇರ್ ಮಲ್ಪನಾಗ ಓಲ ತರಟೆ ಪೋಯಿಜಿಂಡ ಗುಬ್ಬಿ ದೇತದ ವೇರ್ ಮಲ್ತಂಡ ನಾನ್ ಮೂಜಿ ಬಟನ್ ಉಂಡು. ನೆಟ್ ಈ ಕುರ್ತಿಗ್ ಬೆಲ್ಟ್ ಇಲ್ಲ ತಿಕ್ಕೋಣ ಅಂಡ ಇಂಕ್ ಪನ್ನ ಬೆಲ್ಟ್ ಬತಿ ಇಜ್ಜಂಡು ಬೇತೆ ಬೆಲ್ಟ್ ಉಂಡ ಐನ್ ಪಾಡ್ವೆ. ಈ ಡ್ರೆಸ್ ಒಂಚೂರು ಡಿಫ್ರೆಂಟ್ ಆದುಂಡು. ಪಾಡ್ನಾಗ ಎಡ್ಡೆ ಲುಕ್ ಕೊರ್ಪುಂಡು. ಅಂಚನೆ ನೆತ್ತ ಮೆಟೀರಿಯಲ್ ಮಸ್ತ್ ಎಡ್ಡೆಂಡು ಸಾಫ್ಟ್ ಆದುಂಡು. ಪ್ರೈಸ್ ಕ್ವಾಲಿಟಿ ಸೂಪರ್ ಉಂಡು. ಅಂಚನೆ ನೆತ್ತ ಪ್ರೈಸ್ ಏತ್ ಪಂದ್ ಸೈಡ್ ಪಾಡ್ವೆ ತೂಲೆ. ನೆನ್ನೆ ನಾನು ವೇರ್ ಮಲ್ತದಾನಾಗ ಎಂಚ ತೋಜನ್ ಪಂದ್ ತೂಂಬಲೆ. ಗೈಸ್ ನೆಕ್ಸ್ಟ್ ಎಂಡ್ ಒಂಜಿ ಸಿಂಪಲ್ ಆಯ್ನ ಕುರ್ತಿ ಉಂಡು. ಇಂದು ಎಂಗ್ ಮಸ್ತ್ ಇಷ್ಟ ಅಂಡ್ ನೆತ್ತ ಪ್ರೈಸ್ ಅಂಚನೆ ಮಸ್ತ್ ಜಾಸ್ತಿ ಇಜ್ಜಿ 200 ಆದಿಪ್ಪೊಡು.
నేను ವೇರ್ ಮಲ್ಪೆರೆ ಮಸ್ತ್ ಶೋಕ್ ಆಪುಂಡು ಮೆಟೀರಿಯಲ್ ಪೂರ ಮಸ್ತ್ ಎಡ್ಡೆಂಡು ನೆತ್ತ ಹಾಫ್ ಸ್ಲೀವ್ ನೆಟ್ಟ ಬೇತೆ ಬೇತೆ ಡಿಸೈನ್ ಉಂಡು ಫ್ಲವರ್ ಪೂರ ನೆಕ್ ನಿಕ್ಲೆ ನೆಕ್ ಈತ್ ಬರ್ಪುಂಡು ಸಿಂಪಲ್ ಸಿಂಪಲ್ ಫಂಕ್ಷನ್ಸ್ ಪೂರ ಇತ್ತಂಡ ವೇರ್ ಮಲ್ಪೊಲಿ ಮಸ್ತ್ ಶೋಕ್ ತೋಜುಂಡು ನೆತ್ತ ಪ್ರೈಸ್ ಏತ್ ಪಂದ್ ಸೈಡೆಡ್ ಪಾಡ್ವೆ ತೂಲೆ ಐಬೊಕ ನೆನ್ನೆ ಯಾನ್ ವೇರ್ ಮಲ್ತಿದಾನಾಗ ಎಂಚ ತೋಜುಂಡು ಪಂದ್ ತೂನ್ ಬಲೆ. ಬ್ಲಾಕ್ ಬೊಕ ರೆಡ್ ಕಲರ್ ಕುರ್ತಿ ಉಂಡು ಇಂದು ಎಂಗ್ ಮಸ್ತ್ ಇಷ್ಟ ಆಂಡೆ ಅನ್ ತೂಯಿ ಪೆಟ್ಟಿಗೆ ಆರ್ಡರ್ ಮಲ್ತದೆ ಅಂಡ ಇಂದು ಎಸ್ ಸೈಜ್ ತಿಕ್ಕಿಜಿ ಅಂಡ ಎಮ್ ಸೈಜ್ ಟೈಟ್ ಫಿಟ್ ಮಲ್ಪೊಲಿ ಅಂಡ ಇಂದು ಮಸ್ತ್ ಉದ್ದ ಆಪುಂಡು ರಿಟರ್ನ್ ಮಂತಿಜಿ ದಯಪಂಡ ಇಂಗ್ ಈ ಟಾಪ್ ಮಸ್ತ್ ಇಷ್ಟ ಆದಿತ್ತಂಡ ಐಕ್ ಎಂಡ ಈ ಬ್ಲಾಕ್ ಕಲರ್ ಟಾಪ್ ಇಜ್ಜಿ ದಯಪಂಡ ಬ್ಲಾಕ್ ಜಾಸ್ತಿ ದೆತೊಂಜಿ ಯಾನ್ ಡಾರ್ಕ್ ಕಲರ್ ಅತ ಬ್ಲಾಕ್ ಎಡ್ಡೆ ತೋಜಂದು ಬಂದು ಯಾನ್ ಬ್ಲಾಕ್ ಜಾಸ್ತಿ ದೆತೊಂಜಿ ಫ್ರಂಟ್ ನಿಕ್ಲೆಗೆ ಎಂಬ್ರಾಯ್ಡರಿ ಡಿಸೈನ್ ಉಂಡು ವೈಟ್ ರೆಡ್ ನಿಕ್ಲೆಕ್ ರೆಡ್ ಪ್ಯಾಂಟ್ ಪಾಡೊಲಿ ನೆಕ್ ಹಾಫ್ ಸ್ಲೀವ್ ನೆಕ್ ಚೂರು ಪ್ರೈಸ್ ಜಾಸ್ತಿ ಆಪುಂಡು ಅಂಡಲ ಕ್ವಾಲಿಟಿ ಎಡ್ಡೆಂಡು ಮಸ್ತ್ ಎಡ್ಡೆಂಡು ಸಾಫ್ಟ್ ಆದುಂಡು ಇಂದು ವೇರ್ ಮಲ್ಪೆರೆ ಮಸ್ತ್ ಎಡ್ಡೆ ಆಪುಂಡು ಐಬೊಕ ಈ ಡ್ರೆಸ್ ನಿಕ್ಲು ಟೆಂಪಲ್ ಪೋನಾಗ ಐಬೊಕ ಫಂಕ್ಷನ್ಸ್ ಪೂರ ವೇರ್ ಮನ್ಪೊಲಿ ಮಸ್ತ್ ಶೋಕ್ ತೋಜುಂಡು ಎಂಕಿ ಕುರ್ತಿ ಮಸ್ತ್ ಇಷ್ಟ ಆಂಡು ಅಂಚನೆತ ಪ್ರೈಸ್ ಏತ್ ಪಂದ್ ಯಾನ್ ಸೈಡ್ ಪಾಡ್ವೆ ತೂಲೆ ನೆನ್ ಎಂಕ್ ವೇರ್ ಮಲ್ತದಾನಾಗ ಎಂಚ ತೋಜುಂಡು ಪಂದ್ ತೂಂಬಲೆ. ನೆಕ್ಸ್ಟ್ ಕುರ್ತಿ ಉಂಡು ಪಂಡ ಒಂಜಿ ಪಿಂಕ್ ಕಲರ್ ಕುರ್ತಿ ಉಂಡು ನೆಕ್ ಅಂಬ್ರೆಲ್ಲಾ ಪನ್ಪೆರ ಆದಿಪ್ಪುಡು ದಯಪಂಡ ಕಟ್ಟು ಪೂರ ಇಜ್ಜಿ ಫುಲ್ ಟಾಪ್ ಇಂಚ ಉದ್ದ ಟಾಪ್ ವೇರ್ ಮಲ್ಪೆರೆ ಕಂಫರ್ಟೇಬಲ್ ಆಪುಂಡು ಇಂದು ಹಾಫ್ ಸ್ಲೀವ್ ಅಂಜನೆ ನೆಟೆಲ ಡಿಸೈನ್ ಉಂಡು ಐಬೊಕ್ಕ ಫ್ರಂಟ್ ನಿಕ್ಲಿ ಡಿಸೈನ್ ಉಂಡು ಐಬೊಕ್ಕ ಇಂಚ ಬಟನ್ ಲೆಕ್ಕ ಉಂಡು ಈ ಟಾಪ್ ದ ತಿರ್ತಲ ಇಂಚ ಡಿಸೈನ್ ಉಂಡು ಇನ್ನೇನ್ ನಿಕ್ಲು ಮಾತ ಫಂಕ್ಷನ್ಸ್ ವೇರ್ ಮಲ್ಪೊಲಿ ಸೋಕ್ ತೋಜುಂಡು ನೆತ್ತ ಪ್ರೈಸ್ ಕ್ವಾಲಿಟಿ ಎಡ್ಡೆಂಡು ಐಬೊಕ ನೆತ್ತ ಪ್ರೈಸ್ ಏತ್ ಮಂದಿ ಅನ್ ಸೈಡ್ ಪಾಡ್ವೆ ತೂಲೆ ಅಂಚನೆ ನೆನ್ನೆ ಅನ್ ವೇರ್ ಮಲ್ತದಾನಾಗ ಎಂಚ ತೋಜುಂಡು ಪಂದ್ ತೂಂಬಲೆ. ಗೈಸ್ ಎಂಡ ನೆಕ್ಸ್ಟ್ ಸಿಂಪಲ್ ಕುರ್ತಿ ಉಂಡು ನೆಕ್ ದಾಲ ಮಲ್ಲ ಪ್ರೈಸ್ ಕೊರ್ತಿ ಜಾನ್ ಇರ್ನುದೆತ್ತ ಉಲ ಯಾವ್ದು ಉಪ್ಪೋಡು ನೆತ್ತ ಪ್ರೈಸ್ ತಕ್ಕ ಕ್ವಾಲಿಟಿ ಎಡ್ಡೆ ಉಂಡು ದಾದ ಪಂಡ ಔಟ್ ಸೈಡ್ ಯಾನ್ ಇಂದುವೆ ಟಾಪ್ ಇರ್ನುತ್ತೈವನ ದಾನ ಇತ್ತುಂಡು ಮೀಶೋ ಚೂರು ಕಮ್ಮಿಗಿತ್ತುಂಡು ಐ ಕ್ಯಾನ್ ಮೀಶೋ ಡೆದೆ ತೊನ್ನಿ ಫ್ರಂಟ್ ಇಂದು ನೆಟ್ಟೆಡ್ ಬರ್ಪುಂಡು ಹಾಫ್ ಸ್ಲೀವ್ ಲ ನೆಟ್ಟೆಡ್ ಒಂದು ಟಾಪ್ ಸಿಂಪಲ್ ಆಂಡಲ ವೇರ್ ಮಲ್ಪನ ಮಸ್ತ್ ಶೋಕ್ ತೋಜುಂಡು ನಿಕ್ಲ ಔಟ್ ಸೈಡ್ ಪೋನಾಗ ಟೆಂಪಲ್ ಪೋನ ಪುರ ವೇರ್ ಮಲ್ಪೊಲಿ ನೆತ್ತಲ ಮೆಟೀರಿಯಲ್ ಪುರ ಎಡ್ಡೆಂಡು ನೆತ್ತ ಪ್ರೈಸ್ ಏತ್ ಪಂದ್ ತೂಲೆ ಅನ್ ಸೈಡ್ ಪಾಡ್ವೆ ಐಬೊಕ ನೆನ್ ವೇರ್ ಮಲ್ತದಾನಾಗ ಎಂಚ ತೋಜುಂಡು ಪಂದ್ ತೂಂಬಲೆ. ನೆಕ್ಸ್ಟ್ ಎಂಡ ಯೆಲ್ಲೋ ಕಲರ್ ಕುರ್ತಿ ಉಂಡು ಇದು ಸ್ಲೀವ್ಲೆಸ್ ಇಂದೇನೆ ನಾನು ಮಸ್ತ್ ಸರ್ತಿ ವೇರ್ ಮಲ್ದೆ ಫ್ರಂಟ್ ಎಂಬ್ರಾಯ್ಡರಿ ಡಿಸೈನ್ ಉಂಡು ಇನ್ನೊಂದು ಸಿಂಪಲ್ ಕುರ್ತಿ ದಾಲ ಡಿಸೈನ್ ಜಾಸ್ತಿ ಇಜ್ಜಿ ಫ್ರಂಟ್ ಮಾತ್ರ ಒಂಜಿ ಎಂಬ್ರಾಯ್ಡರಿ ಡಿಸೈನ್ ಇಪ್ಪುನಿ ಐಬೊಕ ಈ ಕುರ್ತಿಡ್ ಸೈಡ್ ಕಟ್ ದಾಲ ಇಜ್ಜಿ ಫುಲ್ ಟಾಪ್ ಇಂದು ಯಾನ್ ನೆನ ಮಸ್ತ್ ಸರ್ತಿ ವೇರ್ ಮಲ್ದೆ ಮುದ್ದೆ ಆತನ್ನೆಕ್ ಇಸ್ತಿರಿ ಪಾಡೋಡು ಇತ ಓಂಡಲ್ ಟಾಪ್ ಇಷ್ಟ ಅಂಡ ಇಂಕ್ ಪಾಡ್ರೆ ಕಂಫರ್ಟೇಬಲ್ ಅಂಡ ಐನ್ ಯಾನ್ ಎಸ್ ಸರ್ತಿ ಬೋಡಂಡಲ ಪಾಡು ಇಂಕ್ ಬೊಡ್ಡಿನ ನಿಜ್ಜಿ ಐನೆ ಪಾಡೊಂದಿಪ್ಪೆ ಬೋಡಂಡ ನೆತ್ತ ಪ್ರೈಸ್ ಏತ್ ಪಂದ್ ಯಾನ್ ಸೈಡ್ ಪಾಡ್ವೆ ತೂಲೆ ಐಬೊಕ ನೆನ್ ವೇರ್ ಮಲ್ತದಾನಾಗ ಎಂಚ ತೋಜನ್ ಪಂದ್ ತೂಂಬಲೆ. ನೆಕ್ಸ್ಟ್ ಎಂಡ ಬ್ಲಾಕ್ ಬೊಕ್ಕ ವೈಟ್ ಕಲರ್ ಕುರ್ತಿ ಉಂಡು ಸ್ಲೀವ್ ನಿಕ್ಲೆ ನೆಟೆ ಓಪನ್ ಬರ್ಪುಂಡು ಈ ಸೈಡ್ ಲಂಚನೆ ಇದು ಬ್ಯಾಕ್ ನಿಕ್ಲೆ ನೆಟೆ ಒಂಜಿ ಡಿಸೈನ್ ಉಂಡು ಫ್ರಂಟ್ ಬೋಟ್ ನೆಕ್ ಬ್ಲಾಕ್ ಬೊಕ್ಕ ವೈಟ್ ಡಿಸೈನ್ ಉಂಡು ನೆತ್ತ ಪ್ರೈಸ್ ಕ್ವಾಲಿಟಿ ಎಡ್ಡೆಂಡು ಕೆಲವೊಂಜಿ ಸರ್ತಿ ವೇರ್ ಮಲ್ದೆ ನೆನ್ ಅಂಡ್ ಎಂಕ್ ಮಸ್ತ್ ದಾಲ ಇಷ್ಟ ಆಯ್ಜಿ ಇಂದು ದಾದನ್ ಗೊತ್ತಿಜಿ ಯಾನ್ ವೇರ್ ಮಲ್ತದಾನ ಇಂಕ್ ದಾಲ ಮಸ್ತ್ ಸೋಕ್ತು ಒಜ್ಜಿ ಐಕ್ ಎಂಕ್ ಇಷ್ಟ ಆಯ್ಜಿ ಐಬೊಕ ಕ್ವಾಲಿಟಿ ಮೆಟೀರಿಯಲ್ ಪೂರ ಮಸ್ತ್ ಎಡ್ಡೆಂಡು ನೆತ್ತ ಪ್ರೈಸ್ ಏತ್ ಪಂದ್ ಯಾನ್ ಸೈಡ್ ಪಾಡ್ವೆ ತೂಲೆ. ಐಬೊಕ ನೆನ್ ಯಾನ್ ವೇರ್ ಮಲ್ಪನಾಗ ಎಂಚ ತೋಜನ್ ಪಂದ್ ತೂಂಬಲೆ.
ಎಷ್ಟೋ ಕುರ್ತಿಂಡು ಪಂಡ ನಿಖಿಲ್ ಪೂರ ಕೇಂದಿತ್ತಾರೆ ನಾನು ಮುರಾನ್ ಒಂಚು ವಿಡಿಯೋ ಪಾಡ್ದಿತ್ತೇನೆ ಮೀಶೋಡ್ ಜೊತೆ ನಾನು ಕೇಂದಿತ್ತಾರೆ ಈ ಕುರ್ತಿ ನಿಖಿಲ್ ಕೇಂದಿತ್ತಾರೆ ಇಂದು ಬ್ಲೂ ಕಲರ್ ಬ್ಲೂ ಕಲರ್ ಜಾಸ್ತಿ ದೇತೊಂಜಿ ದಯ ಪಂಡ ಕೆಡ್ಡೆ ತೋಚಿಂದು ಇವಾಗ ಒಂಜಿ ಬ್ಲೂ ಕಲರ್ ಇಪ್ಪಡ್ ಪಂದ್ ಈ ಸರ್ತಿ ಒಂಜಿ ಬ್ಲೂ ಕಲರ್ ದ ಕುರ್ತಿ ದೇತೊಂದೆ ನೆತ್ತ ಕ್ವಾಲಿಟಿ ಹೆಂಗ್ ಮಸ್ತ್ ಇಷ್ಟ ಅಂಡ್ ದಯ ಪಂಡ ವೇರ್ ಮಲ್ಪನಾಗ ಕಂಫರ್ಟೇಬಲ್ ಆಪುಂಡು ಐದುಂಡು ಒಲ್ಪಲ್ದಾಲ ಕಂತು ಲೆಕ್ಕೆಜ್ಜಿ ಸಾಫ್ಟ್ ಆದುಂಡು ಸೋಕ್ ಇಸ್ತಿರಿ ಮಲ್ತದ ವೇರ್ ಮಲ್ಪಡು ಅಪ್ಪ ಸೋಕ್ ತೋಜುಂಡು ಇಂದಕ್ಕೆ ಪ್ಯಾಂಟ್ಲು ಉಂಡು ಪ್ಯಾಂಟ್ ಇಡ್ಲಂಚನೆ ಫ್ಲವರ್ ಡಿಸೈನ್ ಉಂಡು ಟಾಪ್ ಇಡ್ಲ ಫ್ಲವರ್ ಡಿಸೈನ್ ಉಂಡು ಟಾಪ್ ಹಾಫ್ ಸ್ಲೀವ್ ನೆನ್ನೆ ನಿಕ್ಲು ಒಲ್ಪ ಪೋನಾಗಲ ವೇರ್ ಮನ್ಪೊಲಿ ಎಲ್ಲಿಯ ಫಂಕ್ಷನ್ ಟೆಂಪಲ್ ಪೋನಾಗ ಪಾರ್ಟೀಸ್ ಅವಕ್ಕೆ ಔಟ್ ಸೈಡ್ ಪೋನಾಗ ಪೂರನಾಗ ನೆನ್ನೆ ವೇರ್ ಮಲ್ಪೊಲಿ ಸೋಕ್ ತೋಜುಂಡು ಅಂಚೆತ್ತ ಪ್ರೈಸ್ ಏತ್ ಪಂದ್ಯಾನ ಸೈಡೆಡ್ ಪಾಡ್ವೆ ತೂಲೆ ಐಬೊಕ್ಕ ನೆನ್ನೆ ವೇರ್ ಮಲ್ತದಾನಾಗ ಹೆಂಗ್ ಕೆಂಚ ತೋಜುಂಡು ಬಂದು ತೂನ್ ಬಲೆ ಲಾಸ್ಟ್ ಒನ್ ಎಂಡ್ ಉಂಡು ಪಂಡ ಸರ್ತಿ ಬರ್ಡೇ ಗುಂದೆತ್ತೊಂದುನ ಈ ಟಾಪಿಂಗ್ ಮಸ್ತ್ ಇಷ್ಟ ಆದಿತ್ತಂಡು ಮಸ್ತ್ ಸಾಫ್ಟ್ ಆದುಂಡು ಇಂದೇನೆ ಏತ್ ಸರ್ತಿ ವೇರ್ ಮಲ್ದೆ ಬಂದು ಲೆಕ್ಕ ನೆಜ್ಜಿ ವೇರ್ ಮಲ್ತು ನೆತ್ತ ಡಿಸೈನ್ ಪುರ ಡಿಮ್ಮ ಒಂದ್ ಬೈದುಂಡು ಹಾಫ್ ಸ್ಲೀವ್ ಫ್ರಂಟ್ ಬಲ್ ಉಂಡು ಐಬಕ್ಕ ಡಿಸೈನ್ ಉಂಡು ಈ ಟಾಪ್ ಇಂದು ಸ್ಕರ್ಟ್ ಬ್ಲಾಕ್ ಸ್ಕರ್ಟ್ ಆಯ್ತು ಪಿಂಕ್ ಕಲರ್ ಬಾರ್ಡರ್ ಉಂಡು ಈ ಸ್ಕರ್ಟ್ ಬೇತೆ ಕುರ್ತೀಸ್ ಟಾಪ್ಸ್ ಪೂರ ಪಾಡೋಲಿ ಸೋಕ್ ತೋಜುಂಡು ಇನ್ನೇನ್ ನಿಕ್ಲು ಮಾತ ಫಂಕ್ಷನ್ ಗಳ ವೇರ್ ಮನ್ಪೊಲಿ ಮಸ್ತ್ ಸೋಕ್ ತೋಜುಂಡು ಐಬಕ್ಕ ಪ್ರೈಸ್ ಏತ್ ಪಂದೆ ಸೈಡೆಡ್ ಪಾಡ್ವೆ ತೂಲೆ ನೆನ್ನೆ ಅನು ವೇರ್ ಮಲ್ತದಾನಾಗ ಎಂಚ ತೋಜುಂಡು ಬಂದು ತೂಂಬಲೆ ಗೈಸ್ ನಿಖಿಲ್ ತೂಯರತೆ ಎನ್ನ ಕುರ್ತೀಸ್ ಕಲೆಕ್ಷನ್ಸ್ ಪೂರ ಎನ್ನ ಈ ಕುರ್ತೀಸ್ ಕಲೆಕ್ಷನ್ ಪೂರ ಇಂಚೆತ್ತನ್ ಬಂದ್ ಹೆಂಗ್ ಕಮೆಂಟ್ ಮನ್ಪುಲೆ ಹೆಂಗ್ ಡ್ರೆಸ್ ಪೂರ ಜಾಸ್ತಿ ವಿಡಿಯೋಸ್ ಪೂರ ಬೋರ್ಡ್ ಆಪುಂಡ ಐಕೆ ಅನಿ ಸರ್ತಿ ಕುರ್ತೀಸ್ ಪೂರ ದೆತ್ತೊಂದಿಂದ ಓರರ್ ಔಟ್ ಸೈಡ್ ಪೋನಾಗ ಜಾಸ್ತಿ ಕುರ್ತೀಸೇ ಯೂಸ್ ಆಪುನಿ ಐಬೊಕ ನಿಕ್ಲೆಗ್ಲ ಯಾನ್ ದೆತ್ತೊಂದ ನಂಚಿನ ಡ್ರೆಸ್ ಬೋರ್ಡ್ ಅಂಡ ಡಿಸ್ಕ್ರಿಪ್ಷನ್ ಲಿಂಕ್ ಕೊರ್ದಿಪ್ಪೆ ಐನೋತುದು ನಿಕ್ಲು ಪರ್ಚೇಸ್ ಮಾಡ್ತಂಡ ನಿಕ್ಲೆಗ ಆಫರ್ ಡಿಸ್ಕೌಂಟ್ ಪೂರ ತಿಕ್ಕೊಂಡು ಅಂಚನೆ ಮೀಶೋ ಆಪ್ ದ ಲಿಂಕ್ ಡಿಸ್ಕ್ರಿಪ್ಷನ್ ಕೊರ್ದಿಪ್ಪೆ ನಿಖಿಲ್ ಪೋದು ಡೌನ್ಲೋಡ್ ಮಾಡ್ತದೆ ಶಾಪಿಂಗ್ ಮನ್ಪೊಲಿ.